ಹೊರಗು ಏರುಗತಿಟ್ಟು ಸಾಗೋದಿತ್ತಿನ ಕೊರೋನಾ ಸೋಂಕಿತರ ಸಂಖ್ಯೆ ಇತ್ತವಂತೆ ತಗ್ಗಿಲೆಕ್ಕ ತೋಜುಂಡು. ಶನಿವಾರ ಬಯ್ಯದ ದಕ್ಷಿಣ ಕನ್ನಡ ಜಿಲ್ಲಾ ವರದಿ ಪ್ರಕಾರ ಕೊರೋನಾ ಸೋಂಕಿತರ ಸಂಖ್ಯೆ 4. ಇಂದೆಟ್ಟು 3 ಜನ ಪಿದೈರ ಅಂಚೆಂಟು ವೈದ್ಯನಕಲು ಒರಿ ಸೋಂಕಿತರ ಸಂಪರ್ಕ ಇತ್ತಿನಾರು. ಅಂಚನೆ 15 ಜನ ಚಿಕಿತ್ಸೆಯನ್ನು ಪೂರೈಸಲು ಬಿಡುಗಡೆ ಆದರು. ಕೊರೋನಾದೊಟ್ಟಿಗೆ ಬದುಕಿನ ಜನ ಅನಿವಾರ್ಯತೆ ಕೊರೋನಾ ಎದುರಿಸೋಡು ಬದುಕದಂಚಿ ತೂಪಿನ ವ್ಯವಸ್ಥೆ ಎಲ್ಲ ಅನಿವಾರ್ಯ ಪಂಡದು ಇತ್ತ ಸಾಮಾಜಿಕ ಅಂತರ ಮಾಸ್ಕ್ ಮಾತಾಕಟ್ಟಿಟ್ಲ ಹೊರಗು ಏರುಗತಿಟ್ಟು ದಿನದ ದಿನ ಹೆಚ್ಚ ಸೋಂಕಿತರ ಸಂಖ್ಯೆ ಕೇಳೊಂದಿತ್ತನು ಇತ್ತ ಪೆರಪ್ಪ ಒಂತೆ ಕಡಿಮೆ ಆ ಒಂದು ಬತ್ತಿಲೆಕ್ಕ ತೋಜೊಂದುಂಡು. ಶನಿವಾರ ಬಯ್ಯದ ದಕ್ಷಿಣ ಕನ್ನಡ ಜಿಲ್ಲಾ ವರದಿ ಪ್ರಕಾರ ಕೊರೋನಾ ಸೋಂಕಿತರ ಸಂಖ್ಯೆ 4 ಜನಟ್ಟು ಒರಿ ಸೌದಿ ಅರೇಬಿಯಾ, ಒರಿ ಕುವೈಟ್, ನಾನೊರಿ ಮುಂಬೈಡ್ದು ಬೈದಿನಕಲು ಒರಿ ಸೋಂಕಿತರ ಸಂಪರ್ಕ ಇತ್ತಿನಾರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶನಿವಾರ ಬಯ್ಯದ ವರದಿ ಪ್ರಕಾರ ಒಟ್ಟು ಸೋಂಕಿತರ ಸಂಖ್ಯೆ 414. ಇತ್ತ 197 ಜನ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. 15 ಜನ ಚಿಕಿತ್ಸೆಯನ್ನು ಪೂರೈಸಾದು ಶನಿವಾರ ಬಯ್ಯಗ್ ಆಸ್ಪತ್ರೆಗೆ ಬಿಡುಗಡೆ ಆತೇರು. ಕೊರೋನಾದ ಬಗೆಟ್ ಬೋಡಿತಿನಾತ ಎಚ್ಚರಿಕೆಲು ಇತ್ತ ಜನಗಳಿಗೆ ಆತನು. ಕೊರೋನಾದ ಪೋಡಿಗೆಯನ್ನು ಮೀರ್ದು ಬದುಕದ ವ್ಯವಸ್ಥೆದಂಚಿ ತೂಪಿನ ಅನಿವಾರ್ಯತೆಲ ಮಾತೆರೆಗಳ ಉಂಡು. ಅಂಚಾದು ಸಾಮಾಜಿಕ ಅಂತರ ಮಾಸ್ಕ್ ಮಾತಾಕಡಿಟ್ಲ ತೋಜೊಂದುಂಡು.